ಕೊನೆಯ ದಾರಿ ಸಾವು ಒಂದೇ. ಆಮೇಲೆ ಏನಾಯ್ತು? ಐಶ್ವರ್ಯ ಬಂದ್ಲಾ? ಇಲ್ಲಪ್ಪ, ಅವಳಿಗೆ ಸ್ವಲ್ಪ ತಮ್ಮ, ಹಾಗೆ ಅವಳ ದೊಡ್ಡಮ್ಮ ಬಂದ್ರು. ದಾದ ಸಚಿನ್ ಬಾರಿ ಮಂಡ್ಯ ಚೆಡಲ್ಲ ದಾದ ಮಾರೆ ಸಾವು ಜೋಕ್ಲಾತಿಜಿಯಾ ಐಕ್ ಬರೋ ದಯ ಮಂಡ್ಯ ಚಂತನ್ವೆ ಸಮಸ್ಯೆ ಪೂರ ಲೆಪ್ಪುಂಡು ಐನ್ ಮಾತ ತರಕ ಮಾಡೋಣ್ರ ಬಲ್ಯ ಅವಂದು ಮದುವೆ ಅದೇ ತೋರ್ಸಂಡು ಮದ್ನಾತಿಜಿ ಎಲ್ಲಂಜಿ ಡಿಸೆಂಬರ್ ಅಲ್ಲ ನನ್ನ ಫ್ರೆಂಡ್ಸ್ ಉಳ್ಳೇರು ಸಸ್ಯನ್ನೇ ಸಚಿನ್ ಮೆಕ್ಲೆ ಎಂಕೋಸ್ಕರ ದಾದವಾಡನ ಮನ್ಪೇರು ಮೆಕ್ಲು ಮಣ್ಪರತಿ ದಾದವಾಡನ ಎಂಕೋಸ್ಕರ ಮಣ್ಪರತಿ ಏಳ ತುಂಜಿ ಮಗ್ಗಿ ಬಂಡ್ಲೆ ಸಚಿನ್ ಎಂಕೊಂಜಿ 45 ಲಕ್ಷದ ಒಂಜಿ ಎಡ್ಡೆ ಕಾರ್ ದೆಪ್ಪುಡಿಯ ಮಾತೆಲ್ಲ ಕಾರ್ಡ್ ಬರೋ ಪೊಪ್ಪಿ ಎಂಕ್ ಕ್ಲಾಸ್ ಒಂಜಿ ಎಡ್ಡೆ ಕಾರ್ ದತ್ತಿನದಾನೆ ಎಂಕೊಂಜಿ ಸಜೆಷನ್ ಕೊರಿಯ ಈ 45 ಲಕ್ಷ ಮನ್ಪು ನಿಂಚ